ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬೋಸ್ಗೆ ನಿಗ್ಲೆಗ್ ಮಾತಾ ವೆಲ್ಕಮ್ ಯಾನ ನಿಗಲ್ನ ಮೋಕೆದ ಅಶ್ವಿನಿ ಆರ್ ಶೆಟ್ಟಿ ಮನೋಲಿನ ಬೀಜ ಪಾಡ್ದು ಎಂಚ ಸುಕ್ಕ ಮಲ್ಪುನು ಆಜಾವನು ಪಂಡದ ಯಾ ನಿಗಲೆಗೆ ನೀ ತೋಜಾವೆ ಈಸಿ ತೊಂಡೆಕಾಯಿ ಸ್ಟಿರ್ ಫ್ರೈ ವಿತ್ ಇಲ್ಲಡೆ ಮಲ್ದಿನ ಮಸಾಲದ ಪೌಡರ್ ಐತ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇಡು ಕೊರ್ದು ಉಪ್ಪುವೆ ಅವೆಲ್ಲ ತೂದು ಟ್ರೈ ಮಲ್ಪ್ಲೆ ಸಾಂಬಾರ್ ಪೌಡರ್ ಎಂಚ ಮಲ್ಪುನು ಪಂಡದು ಈ ರೆಸಿಪಿ ಅತ್ತಂದ ವಿಡಿಯೋ ನಿಗಲೆಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರೆ ಮದ ಪೊಡ್ಚಿ ಟ್ರೈ ಮಲ್ತಿ ಬೊಕ್ಕ ರೆಸಿಪಿ ಎಂಚ ಆಂಡ ಪಂಡದ ಎಂಕ ಕಮೆಂಟ್ ಸೆಕ್ಷನ್ ಇಡು ತೆರಿಪಾಲೆ ಫ್ರೆಂಡ್ಸ್ ಅತ್ತಂದ ನಿಗಲ್ನ ಇಲ್ಲಡು ನಿಗಲು ಈ ರೆಸಿಪಿನ ಡಿಫ್ರೆಂಟ್ ಸ್ಟೈಲ್ ಇಡು ಮಲ್ಪಂಡ ಅವೆಲ್ಲ ಎನ್ನೊಟ್ಟು ಕಮೆಂಟ್ ಸೆಕ್ಷನ್ ಇಡು ಶೇರ್ ಮಲ್ತಂದೆ ನಿಗಲ್ನ ರೆಸಿಪಿನ್ಲ ಯಾನು 100% ಟ್ರೈ ಮಲ್ಪುವೆ ಬಲ್ಲಾಲ್ಸ್ ಕ್ಯಾಬೂಸ್ನ ಫಸ್ಟ್ ಟೈಮ್ ತೂವೊಂದು ಉಪ್ಪುನಗಲಿಂದ ಅಂಡ ನನ್ನ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಒಂದೆಡ ಹೆಸರಾದು ಯಾನು ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ಸ್ ನಿಗಲೆಗೆ ಕೂಡಲೇ ರೀಚ್ ಆಪೋಣ ಫ್ರೆಂಡ್ಸ್. ಮನೋಲಿ ಬೀಜ ಸುಕ್ಕ ಮಲ್ಪರೆ ಅರ್ಧ kg ದಾತ್ ಮನೋಲಿ ದೆತ್ತೊಂದೆ ಒಂತೆ ಕೆಂಪಾತಂಡು ಅಂಚಾದ ಯಾನು ಟೊಮೆಟೊ ಪುಳಿ ದಾಲ ಆ್ಯಡ್ ಮಲ್ತೊಂದಿಜ್ಜಿ ಐತನಿ ಪುಳಿ ಯಾ ಉಂಡು ಫ್ರೆಂಡ್ಸ್. ಅರ್ಧಡ್ದು ಮುಕ್ಕಾಲು ಬೌಲ್ ದಾತ್ ತಾರಾಯಿ ಒಂಜಿ ಬೌಲ್ ದಾತ್ ಯಾನು ಇಡೀ ಬೀಜ ನೆನೆತು ದೀತೆ ಸಪೋಸ್ ಇಡೀ ಬೀಜ ಇಜ್ಜಿ ಪಂಡ ಹಾಫ್ ಇತ್ತಿನೆಲ್ಲ ದೆತ್ತೊನ್ನೊಲಿ ತಾರಾಯ್ದ ಎಣ್ಣೆ 1 ಟೇಬಲ್ ಸ್ಪೂನ್ ಬೆಲ್ಲ ಸಾಂಬಾರ್ದ ಪೌಡರ್ 4 ಟೇಬಲ್ ಸ್ಪೂನ್ ನೆತ್ತ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಕೊರ್ಪೆ ಘಾಟಿ ಮುಂಚಿ ರಡ್ಡು 1 ಟೇಬಲ್ ಸ್ಪೂನ್ ಸಾಸಿವೆ ಬೇಸೊಪ್ಪು ಒಂತೆ ಉರ್ದಬೇಳೆ 1 ಟೇಬಲ್ ಸ್ಪೂನ್ ಕಾಯಿ ಮುಂಚಿ ರಡ್ಡು ಮಂಜಲ್ದ ಪೊಡಿ ಅರ್ಧ ರುಚಿಗೆ ಬೋಡಾಯಿನಾತು ಉಪ್ಪು ಬೆಚ್ಚಾತಿನ ಪ್ಯಾನ್ಗೆ ಫಸ್ಟ್ಗೆ ಎಣ್ಣೆ ಪಾಡ್ಗ ಫ್ರೆಂಡ್ಸ್ ಆಯಿನಾತು ಕೊಕೊನಟ್ ಆಯಿಲ್ ಯೂಸ್ ಮಲ್ಪಲೆ ಅರೋಮಾ ಎಡ್ಡೆ ಉಪ್ಪುಂಡು 1 ಟೇಬಲ್ ಸ್ಪೂನ್ ಮಸ್ಟರ್ಡ್ ಸೀಡ್ ಸಾಸಿವೆ ಉರ್ದಬೇಳೆ ಬೇಸೊಪ್ಪು ಒಂಜಿ ಎಲ್ಲಿಯ ಮಿಕ್ಸ್ ಘಾಟಿ ಮುಂಚಿ ಫ್ರೆಂಡ್ಸ್ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ತೂಲೆ ಎಲ್ಲಿಯ ಮಿಕ್ಸ್ ಕೊರೊಂದುಲ್ಲೆ ಯಾನು ಒಗ್ಗರಣೆ ಕರೆಕ್ಟ್ ಆದ ಕಾಯಿಗಿನ ಐಕ್ ನೆನೆತ ದೀತಿನ ಬೀಜನು ನೀರು ಕಲೆದು ಪಾಡಿಯೇ ಮನೋಲಿ ಅರ್ಧ kg ದಾತ್ ಉದ್ದಾಗ ಕಟ್ ಮಲ್ತೊಂಡನೆ ಲಾಯ್ಕ್ ಹಾಪುಂಡು ಮನೋಲಿನ ಅರ್ಧ ಟೇಬಲ್ ಸ್ಪೂನ್ ಮಂಜಲ್ದ ಪೊಡಿ ಒಂಜಿ ಅರ್ಧ ಕಪ್ ನೀರು ಪಾಡ್ದು ಲೋ ಟು ಮೀಡಿಯಮ್ ಫ್ಲೇಮ್ಡ್ 10 ಮಿನಿಟ್ಸ್ ಬೇಯ್ಪಾಲೆ ಮನೋಲಿ ಮಸ್ತ್ ಬೇಯ್ದು ಪೋರೆ ಬಲ್ಲಿ ಒಂತಾಯ್ತ ಕ್ರಂಚಿನೆಸ್ ಅಂಚನೆ ಉಪ್ಪೋಡು ರುಚಿಗೆ ಬೋಡ ಐನಾತು ಉಪ್ಪು ಬೆಲ್ಲನು ಸ್ಕಿಪ್ ಮಲ್ಪೊಡ್ಚಿ ತರಕಾರಿಗೆ ಕೆಲವು ರೆಸಿಪಿಗೆ ಬೆಲ್ಲ ಪಾಡುಂಡನೆ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಸೊ ಈ ರೆಸಿಪಿಗೂ ಬೆಲ್ಲ ಬೋಡು ಎಲ್ಲಿಯ ಮಿಕ್ಸ್ ಮಲ್ತದು ಮುಚ್ಚಳನ ಮುಚ್ಚುವೆ ಮಿಡಲ್ ಇಡುವಂತೆ ತೂಲೆ ನೀರು ಕಡಿಮೆ ಆಂಡ ಅಡಿ ಪತ್ತುಂಡು ಒಂತೆ ನೀರುಂಡಾತೆ ತೂಲೆ ನೀರ್ಲ ಆಜಿದುಂಡು ಮನೋಲಿಲ ಕ್ರಂಚಿನೆಸ್ ವರ್ಪಾದು ಬೇಯ್ದುಂಡು ತಾರಾಯಿ ಬೊಕ್ಕ ಸಾಂಬಾರ್ದ ಪೊಡಿನ ಆ್ಯಡ್ ಮಲ್ತೆ ಮಸ್ತ್ ತಾರಾಯಿಲ ಪಾಡೊಡ್ಚಿ ಎಡ್ಡೆ ಆಪುಜಿ ಫ್ರೆಂಡ್ಸ್ ಅರ್ಧ ಬೌಲ್ ಹಿಡ್ದು ಮುಕ್ಕಾಲು ಬೌಲ್ ಮುಟ್ಟಯ್ಯ ಉಂಡು ಈ ಕರಿಕ್ ಪಲ್ಯಗ್ ಕೊತ್ತಂಬರಿ ಸೊಪ್ಪು ಪಾಡುನ ಅಗತ್ಯ ಇಜ್ಜಿ ನೆತ್ತ ಅರೋಮಾನೆ ಸಖತ್ತಾದುಪ್ಪುಂಡು ಈ ರೆಸಿಪಿನ ನಮ್ಮ ನುಪ್ಪುದೊಟ್ಟುಗು ಗಂಜಿದೊಟ್ಟುಗು ಕಾಂಬಿನೇಷನ್ ಮಲ್ತೊನ್ನೊಲಿ ತೂಲೆ ಏತ್ ಶೋಕದ ಕಲರ್ ಇಡ್ ಬೈದುಂಡು ಯಾನ್ ಪಂತಿನ ಟಿಪ್ಸ್ನ ಫಾಲೋ ಮಲ್ತದು ಈ ರೆಸಿಪಿನ ಮಲ್ಪಲೆ ಫ್ರೆಂಡ್ಸ್ ಕಮೆಂಟ್ ಮಲ್ಪರೆ ಮದ ಪೊಡ್ಚಿ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.